रोड खराब राणी मला बघ त्यांच्या गाडीवर पडून गता भले पैसे बोलायಬೋದು बरं का पैसे तिरगुದು बरं का आम्ही ड्रीम आलತೀನಿ असं बोले पैसे ಓ ನಮ್ಮನ ಬಜಗೋಳಿಗಿ ಅಲ್ಲೂ ಮರಂದ ವಿಡಿಯೋ ತೋದಿತ್ತು ಬಾರು ನಮ್ಮ ಕಡ್ಲಗೆರತ್ತ ಅಂಚ ಇತ್ತೆ ಬಗೆಲ್ಡು ಏಕಡು ಬರ್ಸ ಜೋರಿತ್ತು ಅಂಚ ಇತ್ತೆ ಬತ್ತ ಸ ಮಸ್ತ್ ಬರೋಂತು ಗಡಿ ಗಡಿ ವರ್ಷ ಬರೋಂದುಂಡು ಅಂಚ ಕ್ಯಾಮರಾ ನೀರು ಬೂರ್ನ ಅಂತೆ ಬಂಗ ಇದಕ್ಕೆ ಚೂರಲ್ಲಿ ಪೊಂತೀನಿ ಎಸ್ ಬಲೆ ಮತ್ತು ತೊಗೊಂಬರ್ಕ ಬರ್ಸ ಬರ್ರಿ ಬರ್ಸ ಬತ್ತ ಮತ್ತೆ ಕೆಟ್ಟು ಸೊ ಒಂದು ನವಿಲುಂಡು ತೂವಲಿ ನಮ್ಮನಿ ಸಾಲು ಮರ ತಿಮ್ಮಕ್ಕ ಪಾರ್ಕ್ ಬೈದ ಬರ್ಸ ಬತ್ತನು ಚೂರು ಬಂಗಾಣಿತ್ತೆ ಬರ್ಸ ಬೋಂಡು ಬಲೆ ಉಲಾಯ್ಬೋದು ಅಲ್ಪ ಪಾರ್ಕ್ ಮತ್ತು ತಿರ್ಗಮರ್ಕ ತಾ ಏರ್ ಮಾತ ಫಸ್ಟ್ ವೀಡಿಯೋ ತೊಗೊಂಡ್ಲಾರ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತು ಸಪೋರ್ಟ್ ಮಾಡ್ಲಿ ಬಲೆ ಹೋಯ್ ರೋಡ್ खराब राणी मला बघ त्यांच्या गाडीवर पडून गता बले पैसे बोलायಬೋದು बरं का पैसे तिरगुದು बरं का आम्ही ಬರ್ಸ ಜೋರ್ ಬತ್ತನ್ ನಮ್ಮಪ್ಪ ಅಸಡು ಹೊರ ಬ್ಲಾಗ್ ಮಲ್ಪರಪ್ಪ ಚಂಡ್ಯ ಇಂಚ ಅತ್ತೆ ಕೂಡ ಡಿ ಮಲ್ತೀನಿ ಅಸ್ ಬಲೆ ಫಿಶ್ ಓ ನಮ್ಮನ ಬಜಗೋಳಿಗಿ ಅಲ್ಲೂ ಮರಂದ ವಿಡಿಯೋ ತೋದಿತ್ತು ಬಾರು ನಮ್ಮ ಕಡ್ಲಗೆರತ್ತ ಅಂಚ ಇತ್ತೆ ಬಗೆಲ್ಡು ಏಕಡು ಬರ್ಸ ಜೋರಿತ್ತು ಅಂಚ ಇತ್ತೆ ಬತ್ತ ಇತ್ತೆಲ್ಲ ಬರ್ಸ ಬತ್ತನು ಸೊ ಅಂಚ ಚೂರು ವಿಡಿಯೋ ಮಲ್ಪರೆ ಬಂಗಾಂಡು ಅಂಚತ್ತೆ ಮಧ್ಯ ಮುಖ ಬಿದ್ದಂಡು ಇಂಚಿ ತೂವಲಿ ಪಾರ್ಕ್ ಮತ್ತು ಸೂಪರ್ ಉಂಟು ಕೂಡ ಬರ್ಸ ಬತ್ತನು ಕೂಡ ಉಂತುಗ ಅಂತೆ ಆಮೇಲೆ ಬರ್ಸ ಬತ್ತನು ಬರ್ಸ ಅಂತ ಜೋರು ಉಂಡಿನಿ ಬರ್ಸ ಬತ್ತು ಫಾಟ್ ಬಕ್ಕ ಬೇಂಚ್ ಅಂತೆ ಕಮ್ಮಿ ಆಡು ಬಲೆ ಪೊಯ್ ಹಂಚಿದ ಮೇಕ್ ಸೊ ಬರ್ಸ ಮಸ್ತ್ ಬರೋಂತು ಗಡಿ ಗಡಿ ವರ್ಷ ಬರೋಂದುಂಡು ಕ್ಯಾಮರಾ ನೀರು ಬೂರ್ನ ಅಂತೆ ಬಂಗ ಇದಕ್ಕೆ ಚೂರಲ್ಲಿ ಪೊಂತೀನಿ ಎಸ್ ಬಲೆ ಮತ್ತು ತೊಗೊಂಬರ್ಕ ಬರ್ಸ ಬರ್ರಿ ಬರ್ಸ ಬತ್ತ ಮತ್ತೆ ಕೆಟ್ಟು ಸೊ ಒಂದು ನವಿಲುಂಡು ತೂವಲಿ ನವಿಲು ರಾಪುಜಿ ಮೇ ಮರಂದ ವಿಡಿಯೋ ಎಲ್ಲ ಬತ್ತಿತ್ತ ಅವನ ನಿಖಿಲ್ ಕುಮಾರ್ ಮಾರ್ನಾಡು ಸೊ ಅಂಚ ಇಂಕೊಲ ಇನ್ನೀರು 2 ಜನ ಊಟಕ್ಕೆ ಒಂದು ಇಂಚು ಬರ್ತೀನಿ ಕಾ ಪೈ ತಿರ್ಗೊಂಬರ್ಕಲ್ಪ ಬಲೆ ಪೈ ಬರ್ಸ ಬರೋಂದುಂಡು ಪಾರ್ಕ್ ಮಾತ ಸೂಪರ್ ಉಂಡು ಈಗಲಿಗೆ ತಿರ್ಗಾರೆ ಮಾತ ಬರಲಿ ಸೊ ಪ್ಲೇಸ್ ಪೂರ ಅಡ್ಡ ಉಂಟು ಚೂರು ಚಲಿಟು ಕುಂಬಾರೆ ಶುರು ಅನ್ ಅಂತೆ ನಾನೇದು ಪದುವಲ್ಲಿ ಬರ್ಸ ಗಾಡಿ ಬಂದಾಗೆಲ್ಲ ಬರ್ಸ ಒಂತೆ ಚಂಡಿಯ ಅಲ್ಪ ರೈನ್ ಕೋಟ್ ಮಾಡ್ನ ಕೂಡ ಬರ್ಸ ಬೋಂಡು
ಮುಲ್ಪ ಬರ್ಸ ಹೊತ್ತನ್ನು ತೊಲೆಲ್ಲ ಆಗಿಡ ಕೂಡ ಬರ್ಸ ಅಂತೆ ಇನಿ ಅಂತೆ ಜೋರು ಕೋಡೆ ಮಾತ ಬರ್ಸ ಐತಿಜಿ పోయించి బోటింగ్ ముల్ల బోటింగ్ ఉండు అండ్ ఆ బోటింగ్ పాడదు చేరు నన్న ಬರ್ಪುಣ ಅಂದು ಏ ಮೊಸಳೆ ಉಂಡು ನೀರಿಡಿಜ್ಜಿ ಮಿತ್ ಫ್ಲಾಕ್ಸ್ ಹಿಡ್ಕೊಳ್ದನು ಕ್ಯಾಮರಾದ ಲೆನ್ಸ್ ನೀರು ಅಂತ ತಗೊಳ್ಳುಂಡು ಚೂರು ಒರೆಸಿದ ಬರ್ಸ ಬತ್ತಿನ ಅಂತೆ ಬಂಗಾಪಂ ನಮಕ್ ಬಾಗ್ ಮನ್ಪಾರೆ ಬರ್ಸ ಬತ್ತನ ಅಂತೆ ಲೆನ್ಸ್ ಮತ್ತ ನೀರು ಕೊಲ್ಲುನು ಕೆರೆ ತೋಲಿ ಅಪ್ಪ ಬೋಟಿಂಗ್ ಇಂಡಿಗೆ ಅಡೈತೆ ಅಜ್ಜಿ ಅಂತೆ ಬರ್ಸ ಕಮ್ಮಿ ಅಣ್ಣ ಬರ್ಸ ಬರ್ರಿ ಅಲ್ಲಿ ಬರ್ಸ ಬತ್ತನ ಕೆಟ್ಟುಂಡು ಮುಲ್ಲ ಆನೆ ಉಂಡು ನಿಖಲ್ ಮರಂದ ವಿಡಿಯೋ ಎಲ್ಲ ತೂದಿಪ್ಪಾರ ನಾವು ಕಡ್ಲಗೇರಿ ಇಟ್ಲ ಆನೆ ಮುಲ್ಪ ಮಾತ್ರ ಮಸ್ತ್ ಉಂಡು ಪ್ರಾಣಿದ ಮಾತ ಸ್ಟ್ಯಾಚು ಸ್ವಲ್ಪ ಜಿಂಕೆ ಉಂಡು ಮುಲ್ಪ ಮಾತ ತೂವಲಿ ಬಲೆ ಹಂಚಿ ಪೊಯ್ ಮತ್ತೆ ಬರ್ಸ పోండు ఇంకలా ఇంచి ఫస్ట్ టైం పడుతుంది ಮತ್ತ ಇಟ್ಲ ನೀರು ಬೂರು ಒಂದು ನೀರು ಬೂರು ಅಂತ ನಮ್ದು ಬಂದ್ ಮಲ್ದೆ ಇರುತ್ತೆ ಸ್ವಲ್ಪ ಜಿಂಕೆ ಉಂಡು ತೋಲಿ പോയി ഇഞ്ചി റൗണ്ട് പാടം മുറുക്കാം ಸ್ವಲ್ಪ ಪಿಲಿತ ಬಾಯಿ ಉಂಡು ಬಾಯಿದಲ್ಲೇ ಬೋಡಿ ಪಿಲಿತ ಬಾಯಿ ಉಂಡಲ್ಲೇ ಸ್ವಲ್ಪ ಪಿಲಿ ಉಂಡು ಪಿಲಿ ಪೋರಾಪುನು ನಾನು ಅಂಚೆ ಪೋಯ್ಬೇಕ ಬರ್ಸವತ್ತನ್ನು ಚೂರು ಬಂಗ ಇಟ್ಟು ಉಂತಾರೆ आपण ಜಗುತ್ಕಿ तो कालपला दादांना पुमित आता होमर का पेलिता मंड्या तू गोळी पोई पेलिता बाय द लेड itu mana gua nyelek kamu sahabat itu capal jandi itu karjar wih udah mau tahu mulu ada mau tahu wih ಕುಲ್ಲರೆ ಸಾಕಂಡ ಕುಲ್ಲರೆ ಚಾಯರುಂಡು ಇತ್ತಗೊಳ್ಳೋಣ ಮಾತ್ರ ನಾವು ಚಂಡಿಯಪ್ಪ ಮಿತ್ತವನ್ನ ಸಾಕಂಡು ಬರ್ಸ ಮಸ್ತ್ ಮೋಡ ಆತನು ಬ್ಲಾಗ್ ಆಪಿನ ಮುಟ್ಟ ಬರ್ಸ ಬತ್ತಿ ಜಿಂದಯೋ ಓಲಿ ಅವತ್ತನ್ನ ಪಾರ್ಕ್ ತಿರ್తుండు ತೋಜನು ನಡತ್ತ ಚೂರು ಬಚ್ಚೆ ಕುಲ್ಲರ ಪಂಡ ಚಾಂಪಿಯನ್
ಹಾಕಿದು ರೋಡ್ ಮಲ್ದೆ ಇಂಜಿ ರೌಂಡ್ ಹಾಕ್ಯಾರೆ. ಬಾರಿ ಸುತ್ತ ಪ್ಲೇಸ್ ಮಾತ್ರ पार्क ते दुंबू पुन्हा बारलाय का मुळपा तिरकर त्यांच्यावर बळसापत्तीन अंचाद अंते वांगा मुळपा अंते केसर ना मुळपा ಅದು ಇಂದಲಾ ಸೀದಾ ಪಿರ ಪಾರ್ಕ್ಗೆ ಹೋಗ್ನ ಅಂಚಿ ನಮ್ಮ ಐತೆ ಅಲ್ಪ ತಿರ್ಗಿ ನಲ್ಪ ಇಂಚಿದ ರೂಟ್ ಬರ್ಕೊಂಡು ಮಲ್ಪಲಾಂಜಿ ಸಂಕೊಂಡು ಸಂಕದ ಮಿತ್ತಡೆ ಹೋಡು ಆಮೇಲೆ ಒಂಜಿ ರೌಂಡ್ ಆದ್ ಬತ್ತ ಈಗ ಪಾರ್ಕ್ ಅಂಚಿ ಇದಾಲಜ್ಜಿ ಒಂಜಿ ರೌಂಡ್ ಆತಿ ಹಾಂ ಹಾಂ ಸೂಪರ್ ಉಂಡು. ಸೊ ಐಮೇಟ್ಲು ಒಂಜಿ ತೋಲಿ ಸಂಕ ಬೊಕ್ಕ ಅಂಚಿ ನಮ್ಮ ಈ ಕಡೆ ಅಲ್ಪ ಪೋಯಿನಿ ಅಂಚಿ ಫೋಟೋ ಶೂಟ್ ಪೂರ ಎಡ್ಡೆ ಬರ್ಪ ಮುಲ್ಪ ವ್ಯೂ ಸೂಪರ್ ಉಂಡು. ಸಿತ್ತಂತೆ ದುಂಬತ್ತು ಸೂಪರ್ ತೋಜಿನು ಓಕೆ boleh anci boy devo makan coba tu kurang coba kalau anci baru anci itu baru ಬಜಗೋಳಿಗೆ ಬತ್ತಂಡ ಹೊಸ್ಮಾರ್ ಹೋಗ್ನ ರೂಟು ನೆಲ್ಲಿಕಾರದ್ದು ಪಿರಾಸ್ ತಿಕ್ಕುನು ಫಸ್ಟ್ ಸ್ವಲ್ಪ ಪಾರ್ಕ್ ತಿಕ್ಕುನು ಐದು ದೊಕ್ಕ ಅಂತ ಇದು ಬಂದು ನೆಲ್ಲಿಕಾರ್ ನಮ್ಮ ನೆಲ್ಲಿಕಾರದ್ದು ಇಂಥ ಪಿರಾ ಪಾರ್ಕ್ ತಿಕ್ಕುನು ಅಂಚೆ ಇದು ಬಂದಾಗ ಹೊಸ್ಮಾರ್ಗೆ ಅದು ಬಂದ ನೆಲ್ಲಿಕಾರ್ ಕಡತ್ತು ಬತ್ತಂಡ ನೆಕ್ಸ್ಟ್ ತಿಕ್ಕುನು ಒಂದು ಪಾರ್ಕ್ ತಿಕ್ಕುನು ಸೂಪರ್ ಉಂಡು ಫೋಟೋಶೂಟು ಮತ್ತು ಎಡ್ಡೆ ಉಂಡು ಗಿಡಕುಲು ಮಾತಲ್ಲ ಕೋಲಿ ಮಸ್ತ್ ಗಿಡ ಬೇತೆ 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 ಗಿಡಕುಲಲ್ಲ ಮಸ್ತ್ ಪೋಯಿ ಹಂಚಿ ಅಂತಾರೆ ಮತ್ತು ಅಲ್ಪ ಅಲ್ಪ ಮಸ್ತ್ ವ್ಯವಸ್ಥೆ ವರ್ಷ ಬತ್ತನೆಲ್ಲ ಉಂಟಲ್ಲಿ ಅಲ್ಪ ಅಲ್ಪ ನಾವು ಆ ಕಡೆ ಮುಲ್ಪನೆ ಹೋಯ್ತು ಮುಲ್ಪ ಅದು ಆಮೇಲೆ ಬೊಕ್ಕ ಮಿತ್ಬೋದು ಕೂಡ ಹಂಚಿದ ಸೈಡ್ ಒಂಜಿ ಬೊಕ್ಕ ಬತ್ತದು ಮತ್ತು ಚಂಡಿ ಮತ್ತು ಚಂಡಿ ಅದ
ಹೊರ ಬರ್ಸೋಗತ್ತೆ ನಿಂಗಳು ಬರ್ನಾಗ ಬರ್ತದ ಅನ್ಕೊಂತ ಚಂಡೆ ಅದು ರೈನ್ ಕೋಟ್ ಪಾಡ್ನ ಬರ್ಸಬಹುದು ಇದಕ್ಕ ನವ ಮಲ್ಪ ಬರ್ತದೆ ಕ್ಯಾಮರಾ ಅಂತ ಸಟ್ ಮಾಡ್ತದೆ ವ್ಲಾಗ್ ಮಲ್ಪರ ಎದುರು ಫೋನ ಜೋರು ಬರ್ತದೆ ಬರ್ಸ ಇಂಚ ಸುಮಾರು ಬರ್ತು ಉಂತ್ಯ ಬರ್ಸ ಪೋಪ್ ನಾ ಅಂದು ಸೊ ಇತ್ತೆ ಬರ್ಸ ಪೋತು taruh Kalau boating kita nana konjaran botali, boating nana start awadan botachi. Boating in par there alpa, nana kadadang botachi. First time bar points. Garden mata super undi tuli Pala kullar व्यवस्थे मातंदु मारत्ताडी इट्ला कुल्लली अरेगल्लडु मारत्तल्प कुल्लली तोली हिंप ओ गार्डन मात्र सूपर उंडु super undu photo shoot go barpanakle baroli mappa pala onji navilundu onji navilundu tuwali muslegu Pancaponda kuda awlat tette bokum. So namana vlog ide end maltondalla. So next vlog iklige kodora tikkoingulu. So inchane mata iklige support malpodu. Subscribe maltudu, share, like, comment maltudu. So inklege inchane nannalatu support koru niklu. So next video tikwa, take care, bye bye.